ನಮಸ್ತೆ ನಮ ಇನಿ ರೀಟ್ವೀಟ್ ಎಂಚ ಮಲ್ಪುನು ಬಂದು ಕಲ್ಪುಗ ನಿಕಲ್ಡ ಟ್ವಿಟರ್ ಐಡಿ ಇತ್ತಂಡ ಟ್ವಿಟರ್ ಆ್ಯಪ್ಡು ಅದನ್ನು ಓಪನ್ ಮಲ್ಪುಲೆ ಅವೆಡ್ದು ಬೊಕ್ಕ ನಿಕಲ್ನ ಹೋಮ್ ಪೇಜ್ ಓಪನ್ ಆಪುಂಡು ಐಟೆ ಎಜುಕೇಷನ್ ಇನ್ ತುಳು ಪಂಪಿನ ಹ್ಯಾಶ್ ಟ್ಯಾಗ್ ಒಪ್ಪುನ ಓ ಆಂಡಲ ಒಂಜಿ ಟ್ವೀಟ್ನ ಸೆಲೆಕ್ಟ್ ಮಲ್ಪುಲೆ ಐಟೆ ತಿರ್ತುವನಿ ನಡುಟೊಂಜಿ ರೌಂಡ್ ಮಾರ್ಕ್ ಮಾಡ್ದತುಡೆ ಅವೆನ್ ಕ್ಲಿಕ್ ಮಲ್ಪುಲೆ ಅಬಗ ನಿಕಲೆಗ್ ಮೂಜಿ ಆಪ್ಷನ್ ಬರ್ಪುಂಡು ಐಟ್ ನಿಕಲು ರೀಟ್ವೀಟ್ ವಿತ್ ಕಮೆಂಟ್ ಈ ಆಪ್ಷನ್ ಸೆಲೆಕ್ಟ್ ಮಲ್ಪುಲೆ ನಿಕುಲು ರೀಟ್ವೀಟ್ ಆಪ್ಷನ್ ಸುರುತ ಆಪ್ಷನ್ ಸೆಲೆಕ್ಟ್ ಮಲ್ಪೊಲಿ ಅಂಡ್ ಸೆಕೆಂಡ್ ಆಪ್ಷನ್ ಇತ್ತೆ ಸೆಲೆಕ್ಟ್ ಮಲ್ಪುಲೆ ಅಪಗ ನಿಕಲೆಗ್ ಆಡ್ ಎ ಕಮೆಂಟ್ ಬಂದೊಂಜಿ ಆಪ್ಷನ್ ಬರ್ಪುಂಡು ಅಲ್ಪ ನಿಕುಲು ಹ್ಯಾಶ್ ಟ್ಯಾಗ್ ಪಾಡ್ದು ದಾದ ಬೋರ್ಡಲ ಬರೆಯೋಲಿ ಎರಗ್ಲ ಟ್ಯಾಗ್ ಮಲ್ಪೊಲಿ ಯಾನ್ ಇತ್ತೆ ಮುಲ್ಪ ಎಜುಕೇಷನ್ ಇನ್ ತುಳು ಪನ್ಪಿನ ಹ್ಯಾಶ್ ಟ್ಯಾಗ್ ಪಾಡ್ದೆ ಅವೆಡ್ದು ಬೊಕ್ಕ ಎಟ್ ಪಾಡ್ದು ಸಿಎಂ ಆಫ್ ಕರ್ನಾಟಕ ಸಿಎಂ ಆಫ್ ಕೇರಳ ಪಿಎಂಒ ಇಂಡಿಯಾ ಇಡೆಗ್ ಟ್ಯಾಗ್ ಮಲ್ದೆ ಅಂಚನೆ ನಿಕುಲು ಹ್ಯಾಶ್ ಟ್ಯಾಗ್ನ ಕಾಪಿ ಪೇಸ್ಟ್ ಮಲ್ತ್ ದೀವೊನೊಲಿ ಅವೆಡ್ದು ಬೊಕ್ಕ ಮುಲ್ಪ ಪೇಸ್ಟ್ ಮಲ್ಪೊಲಿ ಹ್ಯಾಶ್ ಟ್ಯಾಗ್ ಪಾಡಿಯಾರು ಟ್ಯಾಗ್ ಮಲ್ತಾರು ಅವೆಡ್ದು ಬೊಕ್ಕ ನಿಕಲೆಗ್ ದಾಲ ಬರೆಯರೆ ಗೊತ್ತುಜ್ಜಿ ಪಂದಾಂಡ ನಿಕನ ಪುದರಲ್ಲೊಂಜಿ ಹ್ಯಾಶ್ ಟ್ಯಾಗ್ ಪಾಡ್ದು ಬರೆಯವಲಿ ಅವೆಡ್ದು ಬೊಕ್ಕ ರೈಟ್ ಸೈಡ್ ಮಿತ್ತಡ್ ರೀಟ್ವೀಟ್ ಪಂದು ಆಪ್ಷನ್ ಉಂಡತೊಲೆ ಅವೇನು ಕ್ಲಿಕ್ ಮಲ್ಪುಲೆ